Rad number button guys. Hi guys, welcome back to another vlog. Muller Sana Shetri, Muller Shara Shetri. ಅರುಣ್ ಶೆಟ್ಟಿ ಇಂಗ್ಲೀಷಲ್ಲಿ ನಮ್ಮ ಊರದ ರಥೋತ್ಸವಕ್ಕೆ ಬೈದ ತುಲೆ ಬರಿತ ಊರ್ದ ಅಂಡ್ ಎಂಗ್ಲ್ ಬರ್ನ ರಥ ಹೋಯ್ತಾ ಆತನಿಗೆ ಅವು ಎಂಜಿ ದುಃಖಕರ ಸಂಗತಿ ರುಕ್ಮಿಣ್ ಟೀಚರ ಆಯ್ ಒಂದು ವ್ಲಾಗ್ ಇತ್ತು ಎರಡ ಅಂಚದು ನಮ್ಮ ಸಭೆಗೆ పోయి ಎಂಚ ಪುಂಟುಕ ಕೌಜಿ ಗಮ್ಮತ್ ಗೊಬ್ಬುಗ ಚರ್ಮೂರಿ ತಿನ್ಕ ಎಂಜಾಯ್ ಮಲ್ಪುಗ ಬಲೆಗ ಚರ್ಮೂರಿ ಎಲ್ಲ ಕಡೆ ಸನತಗ ಉಂಡು ಆಯ್ತಲ್ಲ ಕಡೆ ಪಾರ್ಟಿ ಉಂಡೆ ಕಲೆಗೆ ಪೋಯಿ ಜಾತ್ರೆ ಪೋಯಿ ಸರ್ದ ಲೆಕ್ಕಡ್ ಗೋಬಿ ಉಂಡು ಆನಿವರ್ಸರಿ ಲೆಕ್ಕಡ್ ಇಲ್ಲಿ ಟೆಂಪಲ್ ಬತ್ತ ಟೆಂಪಲ್ ಆಯ್ತು ಮಾರ ರಥ ಬತ್ತು ವಾಪಸ್ ಆತನು ನಮ್ಮ ರಥೋತ್ಸವ ಬರೋದು ರಥೋತ್ಸವ ದೇವ್ರ ಜಪ್ಪನದು ಮನಸ್ಸು ಶಾಂತಿ ಸಿಕ್ಕಣ ಮನಸ್ಸು ಒಂಥರ ನೆಮ್ಮದಿ ಸಿಕ್ಕಿಲ್ಲ ಕಾಂಡು ಎಂಚ ಆ ನೆಮ್ಮದಿ ಉಲ್ಲಿ ಸರ್ ಎಂಕಲ್ ನನ್ನ ನೆಮ್ಮದಿಗೆ ಉಲ್ಲ ಪಕ್ಕ ಗೊತ್ತಜ್ಜಿ ಇಲ್ಲಿ ಮೂಲದಲ್ಲ ಕರೋಡಿಜ್ಜಿ ಗೊಬ್ಬರ ಎತ್ತಿನ ಗೊಬ್ಬರ ಗುಡಿ ಸನತವರಿಂದ 4 ನಂಬರ್ ಸ್ವೀಕರಿಸಲಾಗಿದೆ. ಒಂಜಾವಿ ಅವಕ್ಕ ತಿಂಡಿ ತಿನ್ಕ ಮರ ಬರ್ಚೆ ಅಂಕ್ರಾಂತಿ ಇಷ್ಟ ಇಜ್ಜಿ ಎಡ್ಮ ಇಷ್ಟ ಏನೇ ಕಾರ್ ರೇಸಾ ಹೆಂಗ್ ಶನಿದೆ ರೆಡ್ ನಂಬರ್ ರೆಡ್ ನಂಬರ್ ಬರ್ತೇನೆ ಗಾಯ್ಸ್ ರಡ್ಡನ್ ಕೊಡೋದು ಇವಾಗ ಬರ್ತಿ ನಮ್ಮ ರಡ್ಡ ಸ್ಪ್ರೈಟ್ ಹಾಕಿ ಖಾಲಿ 4 ದಿನ ಬೋತು ನೂದು 5 ಬೋತು ಏನು ಪೊಲ್ಸುಲ್ಲ ಬ್ಯಾಗ್ದಡೆ ಬೈ ಇನ್ನವ ಇನ್ನು ಗೊಬ್ಬ
ದನ್ನು ಏತ್ ಕಾರ್ ಎತ್ತುಂಟು ನಮ್ಮ ಜ್ಯೂಸ್ ಹಾಕಿದ್ ಬತ್ತ ನಿಕ್ ಚೌಕದ ಗೋಳಿ ಸಿಕ್ಕುಜ ಊರುಂಟದ ಗೊಂಜೆ ಆಮೇಲೆ ಪಾಡೆ ಪಾತ್ರ ಇರ್ತಾರ ಮಾರ ಗೋಂಟ ಬ್ರೋ ಸಿಕ್ಕದೇರು ಗೋಂಟ ಬ್ರೋ ಅಂದಿ ಪಾತಿರ್ಲಿ ಎಂಕಲೆಲ್ಲ ಒಂದು ಸಿಕ್ಕದ ರಾಟನ್ ಮಾರ ಎಡ್ಡೆಂಡ ಗಾಯ್ಸ್ ಎಂಚುಂಡು ಸಾಗರ್ ಎಂಚುಂಡಿಯಾ ತಿನಿಯಾ ಓಕೆ పోను ఎడ్డండ ఇజా యాన్ తిన్పే గాయ్స్ ఎడ్డ ఎత్నల తినోడే దొడు గాయ్స్ ఎంకలిసే EMI ಮಲ್ಪುನದ EMI ಚರ್ಮರಿ ತಿಂತಬೇದ ಬಾರಿಲ್ಲ ಇದ್ದ ಚರ್ಮರಿ ಮೂರೊಲ್ಲೇರ್ ನನ್ಲ ಮೊಲ್ತಲೆ ಗಾಯ್ಸ್ పొలుచుడులే ನಮ್ಮನ್ನು ಕುಮಾರ್ ಬೈದೇರು ಎಂಗನೊಟ್ಟು ಆರ ಅಪರೂಪ ಬರ್ಪಿನ ಎಂಗನೊಟ್ಟು ಆಣಲ ಬೈದೇರು ಲೇಟ್ ಬೈದೇರು ದಾನಿ ಲೇಟ್ ಏನ ಬೇಲೆ ಆಜು ಗಂಟೆ ಬಿಡ್ಪುಂಡು ಮಾರ ದೊಡ್ಡೆ ಗಾಯ್ಸ್ ನಮ್ಮ ಜಾತ್ರೆ ಬರೋ ತಿರ್ಗದ ಜಾತ್ರೆ ಮುಗಿಂಡತ್ತೆ ತೇರ್ ನದಿಟ್ಟು ತೇರ್ ಜಾತ್ರೆ ಮುಗಿನಲ್ಲ ಎಂಕಲ ಏನನ್ಪಿನ ತೆಪ್ಪೋತ್ಸವ ಇರ್ತದೆ ತೆಪ್ಪೋತ್ಸವ ಬಾರಿ ಕಣ್ಣು ಜಿಂಜಿಂಡು ನೆಮ್ಮದಿ ಕಣ್ಣು ಜಿಂಜ ಅಪ್ಪ ಕರೆದ ಹಾಗೆ ಅಮ್ಮ ಕರೆದ ಹಾಗೆ ಮನಸ್ಸಿಗೆ ಒಂಥರ ನೆಮ್ಮದಿ ಅಂಚದು ತುಕ್ಕ ತುಕ್ಕ ಬಾರಿ ಗಮ್ಮತ್ ಲಾಯ್ಕ್ ಡಾಂಡ್ ಇಂಚಿಡಿತ್ತ ದುರ್ಸು ಬಿಡಿಯಾರ ತಲ್ಲಿತ್ತ ಅಂಚ ದಿವಸ ನಮ್ಮ ಒಂಜಿ ನೈಟ್ ಕ್ರಿಕೆಟ್ ಪಂದ್ಯಾವಳಿ ಪಂದ್ಯ ಕೂಟ ಉಂಟು ಅಡೆ ಕ್ರಿಕೆಟ್ ಪಂದ್ಯ ಕೂಟ ಉಂಟು ಅಡೆ ಪೋಂದುಲ ಕಮೆಂಟ್ರಿಗೆ ಲೇದೇರು ರಡ್ಡರ್ ಸರ ಕೊರ್ಪೇಂಡೆ ಎಂಗ್ಲು ವರ್ಷ ಆರೇ ಕೊರ್ಲೆ ರಡ್ಡು ವರ್ಷಿ ದೈಸ ಎಂಗ್ ಪಿದಾಡ್ದ ತುಕ ನಡ ಪೋಯ್ ರಡ್ಡು ಉಂಡುದು ಪೋಯ್ ರಡ್ಡು ಉಂಡು ತಿಕ್ಕಿದ